ಪೊಣ್ಣು ಪೊಣ್ಣು ಹಚ್ಚುದು ಕೊರ್ಪಿನ ಪಂಡೇರದೆ. ಎಂಚ ಬಾರ್ಕೂರು ಮಂಗ್ಳೂರು ಸರ್ವೇರ್ಲ ಅಂದೆ ಪೊಣ್ಣು ಎಂಚ ದಾರ ಯಾರವ ಆನ್ ಬೇರ್ ಬಣ್ಣತೆ. ಅಂದ್ ಅವನು ಪನಿಯರನ್ನು ಮೂಜಿ ಸರ್ತಿ. ಮೂರು ಸರ್ತಿ ಬನ್ನಗ ಆನ್ ಬೇರ್ ಬಣ್ಣತೆ. ದಾರ ಯಾರವ. ಐಟ್ಲ ದುಂಬು ಮದ್ಮಯ ಬನ್ನಗ ಅಕ್ಕ ಎಂಕ್ ಹಿರಿಯಕುಲ್ ಪಂತಿನ ಮದ್ಮಯ ಮದ್ಮಲ್ ಬನ್ನಗ ನಾಲು ಬರಿತ ಪೊಣ್ಣುಲು ಕಲಶ ಬತ್ತೊಂದು ಬರ್ರೆತ್ತನ್ಗೆ. ಆತ ಅವು ಆದು ದುಂಬು. ನಾಲು ಬರಿತ ಪೊಣ್ಣುಲ್ ನಕುಲ್ ಬರೋಡಿಗೆ. ನಾಲ್ ಬರಿತ. ನಾಲ್ ಬರಿತ ಕುಲ್ಬೋಡು ಅವಲ ನಾಲು ಉಗ್ಗೆಲ್ದ ನೀರಿನ ಕಂತದ ಅವೆಲ್ಲ ನೆಕ್ ಉಪಯೋಗ ಮಲ್ಪೆರಿತ್ತನ ಬನ್ನೊಂದು. ಆದುಪ್ಪು ಆದುಪ್ಪು ಎಂಕಲ್ ಒಂಜಿ ನಲ್ಪ ವರ್ಷ ಆಪುಂಡು ಮದಿಮೆ ಆದ್. ಬೊಕ್ಕದಾದೆ ಗೊತ್ತುಂಡೆ ಯಾಮನ್ಪಿನಿ. ಬೊಕ್ ಇತ್ತೆ ಎಂಚಿನ ಗೊತ್ತುಂಡೆ, ದುಂಬು ನಂಕ್ ಮದಿಮೆ ಮದ್ಮಲ್ ದಾರದ ನೆಕ್ಕಿತ್ತಿನ ಪೊಣ್ಣು ಜಪ್ಪುನಿ ದೊಂಪ ಜಪ್ಪುನಿ ಅಪ್ಪ. ಮಾತ ಆಯಿನೆರ್ದು ಬೊಕ್ಕ. ಆಯಿನ ಬೊಕ್ಕ ದೊಂಪ ಜಪ್ಪು ನಂದು. ಬೊಕ್ಕ ಜಪ್ಪುನ ಐದು ನಮ್ಮ ಜಪ್ಪೆರೆ ಹೆಜ್ಜಿ. ಆನನ ಕಾರುಗ ಆನನ ಪೊಣ್ಣನ ಪಲಯನ ಮೆಗ್ಗಿಯನ ಕಾರುಗ ನೀರ್ ಮೈಪೆರುಂಡು. ಕ್ರಮ. ಬಾವೆ ಅಂದಿನ ಬಾವೆತ. ಬಾವೆ ಬಾವೆ ಅವೇ ಬನ್ನಿ ಪೊಣ್ಣನ ಪಲಯ ಮೆಗ್ಗಿ ಆಗ ಬಾವೆ. ಬಾವೆ. ಆಕ್ಲೆಗ್ ದಾದಂಡಲೊಂಜಿ ಕೊರ್ಪಿನ ಕ್ರಮ ಇತ್ತನು ದುಂಬು. ಐಕ್ ದಾದ ಬುದಾರೆ. ಐಕ್ ಪುದರ್ ದಾದಂದ್ ಇಂಕ್ ತೆನೆನೆ ಪರ್ಪು ಜಾಂಡ ಒಂಜಿ ದಾದಂಡಲೊಂಜಿ ಕೊರ್ಪಿನ. ಅಂದ ಅಂದ ಅಂದ್ ಅಂದ್. ಒಂಜಿ ಇತ್ತನು ಇತ್ತೆ. ಇತ್ತೆ. ಮತ್ತೊಂದು. ಇತ್ತೆ ಬೇತೆ ಕೊರುವೇರ ಅನ್ನ ದುಂಬು ದಾದಂಜಿ ಕಾಸು. ಇತ್ತೆ ಬಂಗಾರ ದೀಪೇರು. ಇತ್ತೆ ಬಂಗಾರ ಬುಡ್ದು ಇತ್ತೆ ಮಾತಲ ಉಂಡತ್ತೆ. ಅಂದ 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 ಅಂದ. ಇತ್ತೆದ ಮದಿಮೆಗೆ ಅರ್ಥನೆ ಇಜ್ಜಿ, ಇತ್ತೆ ದಾರ ಆಪಿನ ಪಿದಾಯಿ ಬೋದಾಕ್ಲೇನು ನೆಟ್. ಅಂದ್ ಬೇಗ ದಾರ ಎಂಡ ಹಾಕುಲ್. ಅಂಚ ಒಂದು ಪೂರ ಆಯಿ ಬೊಕ್ಕ ನಮ್ಮ ಇತ್ತೆದಿನ ಬುಡ್ಕ ದುಂಬುದ ಮಾತೆರೆಗ ಅಂಚ. ಅವೇ ಪಿದಾಯಿ ಬರ್ಪಿನಿ. ಅವು ಅವು ಅತ್ತ ಐಡ್ದು ಬೊಕ್ಕ ಪಿದಾಯಿ ಬರ್ಪ ಪಿದಾಯಿ ಬರ್ಪುನಿಯಪ್ಪ. ಪಿದಾಯಿ ಬರ್ಪಿನ ಅವೇ ಪೊಣ್ಣೊಚ್ಚದು ಕೊರ್ದಾಕಲ್ನ ಕಾರ್ಗ್ ನೀರ್ ಮಾಯ್ತದ ಐರ್ದಕ ಉಲೈ ಬತ್ತದ ಪೊಣ್ಣೊಚ್ಚದು ಕೊರಿ ಎರಡು. ಪೊಣ್ಣೊಚ್ಚದು ಕೊರಿ ಬಕ್ಕ ಮಾಮಿಯ ಮಾಮಿ ಪಂಡ ತಮ್ಮಲೆ ತಿಂದಣ್ಣ ಮಾಮಿದೆ ತೊನೊಲಿ. ಇಜಿಂದಣ್ಣ ಮೈತಿದೆ ಅಲ್ಲ ಅಕ್ಲೆನ್ಲೆ ತೊಂಪೋದು ಒಂಜಿ ಬೊಂಡನ ನೀರ್ ಕೊರಿ ಎರಡು. ಇಲ್ಲಡೆ. ಇಲ್ಲಂದಾಂಡ ಉಲಾಯಿಲೆ ತೊಂಬ ಎರಡು. ಉಲಾಯ ಅಡ್ಪಿಲ ಇಲ್ಲೇ ತೊಂಬೋದು. ಕರ ಮುಟ್ಟಾಯರ ಐಕ್ ದುಂಬುದ ಕ್ರಮ ಉಂಡು. ಹಾ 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 ಆತ ದುಂಬುದ ಮದಿಮೆಗ್ಲ ಇತ್ತೆದ ಮದಿಮೆಗ್ಲ ಅಜಗಜಾಂತರ ವ್ಯತ್ಯಾಸ ಉಂಡು. ಮಸ್ತ್. ಹಾ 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 ಪಂಡ ಎಂಚಿನೆ ಗೊತ್ತುಂಡೆ, ಇತ್ತೆ ಇರ ವಾಲಡು ಉಂಟು ನಾತ ಪುರ್ಸೊತ್ತಲ ಇತ್ತು ಮನುಷ್ಯ. ನಮ್ಮ ಒಂಜಿ ತಿದ್ದುಪಡಿ ಮಲ್ಪುಗಕ್ಕ. ಓ ಪಲ್ಲೆ ದೈನಂದ. ಇತ್ತಗೆಲ್ಲ ನಮ್ಮ ಮೈದ ಮಾಧ್ಯಮಡು ಪಾತೆರ್ನಗೆಲ್ಲ ಬಾರಿ ಜಾಗೃತೆ ಅವಳು. ಅಂದ್ ಅಂದ್. ಅತ್ತೆ ಡೈವರ್ಸ್ ಆಪಿನ ಉಂಡತೆ. ಅಂದ್. ಮದಿಮೆದ ಕ್ರಮಕ್ಕುಲೆಡತ್ತು. ಮನಸ್ಸುದ ವ್ಯತ್ಯಾಸದ ಕ್ರಮಕ್ಕುಲೆಡು. ಮನಸ್ಸು ಪಂಡ ಎಂಚಿನೆ ಗೊತ್ತುಂಡೆ. ಅಂದ್ ಅಂದ್. ದುಂಬುದ ಹೊರತಾದ ಆ ರೀತಿ ಮದ್ಮೆ ಮಲ್ತನ್ಲ. ಡೈವರ್ಸ್ ಬಂದ್ಮಿನ ಪೊಣ್ಣನ ಆನು ಅರ್ಥ ಮಲ್ತಿಗಿಂದ ಆಣನ ಪೊಣ್ಣು ಅರ್ಥ ಮಲ್ತೊಂಜಿಂದಂಡ. ಪಂಡ ಒಂಜಿ ಆಪುಂಡು. ಇಚ್ಚೆ ಅವು ಪಂಡ ಎಂಚಿನೆ ಗೊತ್ತುಂಡೆ ದಯಾನಂದ್. ಆ ಆ ಇತ್ತೆ ಇತ್ತೆ ದಕ್ಕಲಿಗೆ ಪೊಣ್ಣು ಆನುವಾಗ ತಾಳ್ಮೆ ಇಚ್ಚಿ. ತಾಳ್ಮೆ ಇಜ್ಜಿ. ದುಂಬು ಕಂಡನಿ ಕಂಡನಿ ಏತ ಆಕಿ ಎಂಡಲ ಅವನು ಅಪ್ಪೆಲ್ಲ ದಕ್ಲೆ ಪನ್ಪಿನದ್ದು ಧೈರ್ಯ ಎಲ್ಲ ಇಜ್ಜಿ. ಅಂದ್ ಅಂದ್. ವಾ ಶಿಕ್ಷೆ ಕೊರಂಡಲ. ಆ ಆ ಅವನು ಪನಿಯರ್ ಬೊಕ್ಕ ಕಂಡನ ಪುದಾರ್ ಪನಿಯರ್ಲ ಇಜ್ಜಿ. ಅಂದ್. ಇತ್ತೆ ದಕ್ಕಲು ಎಂಚಿನೆ ಗೊತ್ತ ನಾನು ಎದುರುಡೆ ಏಕವಚನ ಲೆಪ್ಪುಯಿರು. ಅತೆ. ಇತ್ತೆ ಏಕವಚನ ಆತನು. ಅಂದ್ ಅಂದ್. ದುಂಬು ನಂಕ ಭಾವನ ಪುದಾರ್ ಪನಿಯರ್ ಇಜ್ಜಿ. ಮಾಮಿನ ಬುದಾರ್ ಬಂಡ್ರಜ್ಜಿ. ಮಾಮಿನ ಅಜ್ಜಿ ಭಾವನ ಅಜ್ಜಿ ಮೈತಿದಿನ ಅಜ್ಜಿ. ಹಾ ಹಾ ಅವು ಕಂಡನೆಲ್ಲ ಇಜ್ಜಿ. ಅಂದ್. ಪಂಡ ಡೈವರ್ಸ್ ಎಂಚಾತನ ಗೊತ್ತುಂಡೆ, ಇತ್ತೆ ದುಂಬುಗಳ ಇತ್ತೆಗಳ ವ್ಯತ್ಯಾಸ ಉಂಡು. ಅಂದ್ ಅಂದ್. ಮನುಷ್ಯನ ತಾಳ್ಮೆ ಇಜ್ಜಿ. ಹಾ ಹಾ ಒರಿಯನ ಒರಿ ಅವು ಸರಿ. ಹೊಂದಾಣಿಕೆ. ಅವು ಈರ್ ಬನ್ನ ಸರಿ ಉಂಟು, ಮನುಷ್ಯಗೆ ಹೊಂದಾಣಿಕೆ. ತಾಳ್ಮೆ ಇಜ್ಜಿ, ಬೊಕ್ಕರಿಗೆ ಇಜ್ಜಿ, ಗೌರವ ಕೊರ್ಪನ ಹೊಂದಾಣಿಕೆ. ಕ್ರಮ ಇಜ್ಜಿ. ಇಜ್ಜಿ ಇಜ್ಜಿ. ಒಂದ ಹೊಂದಾಣಿಕೆ. ತಾಳ್ಮೆದ ಭಯ ಬೊಕ್ಕ ಭಕ್ತಿಯಿಂದ ಎಂಚಿನ ಪನ್ಪೇರ. ಇಜ್ಜಿ ಇಜ್ಜಿ. ಆ ರಡ್ಡು ದುಂಬುದ ಆ ರಡ್ಡು ಶಬ್ದ ಭಯ ಬೊಕ್ಕ ಭಕ್ತಿ ಅವು ಅಂದ ದೇವರಿಲ್ಲಾದಿಪ್ಪು ಹಿರಿಯಾಕಿಲ್ಲಲಾದಿಪ್ಪು. ಏರೆಗ್ಲ ಅದು ಎಂಚಿನ ಗೊತ್ತನೆ ಮಾಮಿ ಅವು ಒಂಜಿ ತಮ್ಮಲೆ ರಡ್ಡು ಕಮ್ಮಿ ಆದು. ಅಂದ್ ಮಾಮಿ ತಮ್ಮಲೆ ಕೊರ್ಪಿನ ಮರ್ಯಾದೆ ಬೇತೆ. ಕಂಡನಿಯಾಗ ಕೊರ್ಪಿನ ಮರ್ಯಾದೆ ಬೇತೆ. ನಮ್ಮ ಎಂಚ ಗೊತ್ತನೆ ಕಂಡನಿಯ ನಮ್ಮ ಪುದರ್ ಬಂದ ಲೆಪ್ಪೆರ್ನೆ ಬಲ್ಲಿ. ಹಾ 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 ಇತ್ತೆ ಎಂಚಿನ ಗೊತ್ತನ ಈ ಬಲ ಪುದರ್ ಬಂದ ಲೆಪ್ಪೇರು. ಅತೆ. ಹಾ. ಪಂಡ ಅಂಚಾದುಂಡತೆ ಇತ್ತೆ ದುಂಬುಗ್ಲ ನನೋಗ್ಲ ಉಂಡತೆ. ದುಂಬುದ ಮದಿಮೆಗ್ಲ ಎಂಕತೆ ನಲ್ಪ ವರ್ಷ ಆಣ ಮದಿಮೆ ಅದು. ಹಾ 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 ದುಂಬುದ ಮದಿಮೆ ಎಂಕುಲು ಎಂಚಿನ ಅಂಡಲ ಕಂಡನ್ಯಾಗ ಪೋಡಿನಿ ಇತ್ತೆಲ್ಲ ಪೋಡಿವ. ಹಾ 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 ಇತ್ತೆಲ್ಲ ಯಾನ್ ಎನ್ನ ಕಂಡನ್ಯಾಗ ಪೋಡಿಡಿ. ಅಂದ ಅಂದ ಅಂದ. ಪಂಡ ಅಂಚ ಇತ್ತಂದಾನೆ ಇಲ್ಲು ಪೋಪಿನಿ. ಹಾ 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 ಇಲ್ಲು ದುಂಬು ಪೋಪಿನಿ ಎಂಚ ಗೊತ್ತುಂಡೆ. ಅತೆ. ಕಂಡನ್ಯಾಗ ಬೊಡೆದಿಗ್ ಕಂಡನ ಪೋಡಿಗೆ ಓಡು ಜೋಕ್ಲಿಗೆ ಅಪ್ಪಮ್ಮನ ಪೋಡಿಗೆ ಓಡು. ಮರ್ಮಲಲ್ಲೆಗ್ ಕಂಡನೆನಲ ಅಕ್ಲ ಅಪ್ಪಮ್ಮನಲ ಮಾಮಿ ತಮ್ಮನೆಲ್ಲ. ಕಂಡನಿಗೆ ಬೊಡೆದಿನ ಮಿತ್ತು ಪ್ರೀತಿ ಇಪ್ಪೊಡು, ಮಧುರ ಬಾಂಧವ್ಯ ಇಪ್ಪೊಡು, ಅತೆ ಒಂಜಿ ಕುಟುಂಬ ವಾತ್ಸಲ್ಯ ಇಪ್ಪೊಡು. ಭಾರಿ ಸಂತೋಷ ಅಂಡಕ್ಕ ಕರೆ ಮಲ್ತಿನಕ್ಕೆ. ಮಸ್ತ್ ಅನುಭವದ ಮಸ್ತ್ ಅನುಭವದ ವಿಷಯ. ಅಕಲ್ನ ಜೀವನ ಅಕಲ್ ಪಾತೆರ್ನಾಗ ಎಂಚ ಪನ್ಪೇರು ಅಪಗದ ಕಾಲುಲ್ಲ ಇತ್ತದ ಕಾಲುಲ್ಲ ಟ್ಯಾಲಿ ಮಲ್ಪನಾಗ ಒಂಚೂರು ಬೇನೆಡ್ ಬನುವೆ. ಅಂದಂದು ಖಂಡಿತವಾದ. ಆಂಡ ಅಕಲ್ನ ಜೀವನದ ಆ ಅನುಭವಲು ಅಕುಲು ಅಪ್ಪೆಮ್ಮನ ಮಿತ್ತು, ಮಾಮಿ ತಮ್ಮಲನೆ ಮಿತ್ತು, ಕಂಡರನೆ ಮಿತ್ತು ಅಕುಲು ದಿವೊಂದಿತ್ತಿನ ಗೌರವ ಇನಿಕ್ಕಲ ಕುಟುಂಬನು ಪೊರ್ಲು ಕಟೊಂದು ಪೋತುಂಡು ಪಂಡ ಪನವನ್ನ. ಖಂಡಿತ. ಪಾತೆರ ಇತ್ತೆ ನಿಕುಲಿತ್ತೆ ಪೂರ ಪಾವಡೆ ಪಾಡಿಯ ಐತ ಉಳೈ ಮದ್ಮಯ ಮದಿಮಲೆನು ಕನಪುನ ಕ್ರಮ ಇಂಚ. ಸುರುಕು ಇತ್ತೆ ಪಾವಾಡೆ ಪಾಡ್ಲೆಕ್ಕನೆ ತಲಿಪ್ ಮಲ್ತ ಶುದ್ಧ ಮಲ್ಪ, ಶುದ್ಧ ಮಲ್ತಿ ಲೆಕ್ಕನೆ ಮೂಜಿ ಪೊಣ್ಣುಲು ಬರೋಡಾಪುಂಡು ರಡ್ಡ್ ಕುಟುಂಬ ಮೂಜಿ ಜಿನ್ನತನ ನೈನ್. ಐನ್. ಐಟ್ ದೀಪ ಕಲಶ ಕನ್ನಡಿ ಬೊಕ್ಕ ದೇಶದಾರಿ ಬೊಕ್ಕ ರಡ್ಡ್ ಪುತಮಾಲೆ ಇತ್ತೆ ವರಮಾಲೆ ಇಂಚಿನ ಪನ್ಪ ಅವೇನ ಅಕಲ್ಡ ಕೊರ್ದು ಮೂಜಿ ಸುತ್ತು ಪ್ರದಕ್ಷಿಣೆ ಬರೋಡು. ಐಟ್ ಮದ್ಮೆ ಬೊಕ್ಕ ಮದ್ಮಾಲು ಅಕ್ಕಲ ಕೈಟ್ ಬತ್ತುನ ಮೈತಿನಿ ಬೊಕ್ಕ ಮೈತಿದಿ ಪತ್ತೊಂದು ಮೂಜಿ ಸುತ್ತು ಪ್ರದಕ್ಷಿಣೆ ನೆಕ್ ಒಯ್ಕ್ ಈ ಪಾವಡೆದ ಮೆತ್ತು ಮೂಜಿ ಪಾವಡೆದ ಸುತ್ತು ಮಿತ್ತೇ ಬರೋಡು. ಬರೋಡು. ಐಟ್ ಬೊಕ್ಕ ಉಲಾಯ್ ಮೂಜಿ ಸುತ್ತು ಬತ್ತಿ ಬೊಕ್ಕ ಅಕ್ಲೆಗ್ ಎಂಚ ವಾ ರೀತಿ ಅಕ್ಲ ಕೊರ್ತೆನ ಅಂಚೆನೆ ಗೆತ್ತದು ಆ ನಮ್ಮ ಸ್ವಸ್ತಿಗೆ ಎಂಚಿನ ದೀದುಪ್ಪ ಅಲ್ಪ ನಮ್ಮ ದೀದು ಸುತ್ತ ದೀತಿನ ಆಮೇಟಿ ಮಿಡ್ದು ಏನು ಮಾತ ದೀದಾಯ್ ಬೊಕ್ಕ ಆ ಅಕ್ಲಿನ ಮೂಡಾಯಿ ಪಡ್ಡಾಯ ಮಲ್ತು ನಮ್ಮ ಉಂತಾವ. ಅವೇನು ಮೂಡಾಯಿ ಪಡ್ಡಾಯ ಉಂತುನ ಮಾತ್ರ ಮೂಡಾಯಿ ಮೂಡಾಯಿ ಪಡ್ಡಾಯೇ ಪಡ್ಡಾಯ ಉಂತಾವಡ ಬಡಕೈ ತೆನ್ಕೈ ಉಂತುನ ಉಂತಾವನ ಅಂಚೆತ್ತನ ಪದ್ಧತಿ ಸಂಪ್ರದಾಯ ಲಗ್ನದ ಕಾರ್ಯಕ್ರಮ ನಡೀತು. ಇಜ್ಜಿ. ದಾಯಪನ್ನ ಕೆಲವು ಹಾಲ್ಗ್ ನಮ್ಮ ವಿರೋಧವಾದ ಉಂತೋಡು ಉಂದಾಪಣ ಆಂಡ ಈ ಕ್ರಮೊಟ್ಟು ನಮ್ಮ ಅಂಚೆನೆ ಉಂತೋಡು ಅವೇನೇ ದಿಕ್ಕು ದಿಕ್ಕು ಹಾಲು ಎಂಚೆತ್ತನ ಹಾಲು ಲೆಕ್ಕ ಹಾಲ್ ಬರ್ಪುಜಿ ನಂಕ್ ಲೆಕ್ಕ ಬರ್ಪುಜಿ. ಆಂಡ ನೆತ್ತ ಮದಿಮೆದ ಪೊರ್ತು ನಿಕ್ಲೆ ನಮ್ಮ ದಿಕ್ಕು ಬಾರಿ ಪ್ರಾಮುಖ್ಯ. ದಿಕ್ಕು ಬ್ರಾಲಿ ಪ್ರಾಮುಖ್ಯವಾದ ಉಪ್ಪು ನಮ್ಮ ಅಲ್ಪ ದೇವ ಕಡ್ಡಾಯ ಪಾಲನೆ ಮಲ್ಪ ಮಲ್ಪ ಮಲ್ಪನೆ ಅವೇನು ಕಡ್ಡಾಯವಾದ ಪಾಲನೆ ಮಲ್ಪನೆ ನಮ್ಮ ದೇವರ ದೀಪಿನ ಅಂಡಲ ಹೊರಗ್ ನಮ್ಮ ಕಲ್ಪ ಇತ್ತಿ ಜಾಗ ವ್ಯವಸ್ಥೆ ಎಂಚೊಂದು ಮಲ್ಪಲೆ ಅಂಡ ಮೊಕ್ಕಲು ಪುತಮಾಲೆ ಪಾಡ್ನ ದುಪ್ಪಡು ಅವು ಸರಿಯಾಯಿನಂಚಿತ್ತನ ಮೂಡಾಯಿ ಪಡ್ಡಾಯಿ ನಮ್ಮ ಉಂತಾವಡೆ ಆಪುಂಡು. ಐರ್ ದುಂಬು ನಿಕುಲುದಾಲ ಉಂಗಿಲ ಬಾಡ್ನ ಅವು ಅವು ಪೂರ ದಾಲ ಅವು ದಾರ ಏರಾಯಿನ ಹಿಡಿದು ಬೊಕ್ಕ ಆ ಪೂರ ಬೊಕ್ಕನೆ ನಿಕುಲು. ಅಂದ್ ಬೊಕ್ಕನೆ ಸುರುಟು ಪುತಮಾಲೆನೆ. ಪೂತಮಾಲೆ. ಪೂತಮಾಲೆನೆ. ಕರಿಯಣಿ ಕಟ್ಟೊಡ್ಡ ದುಂಬು ಪೂತ ಪೂತಮಾಲೆ ಪೂತಮಾಲೆ ಪಾಡ್ ಅಕ್ಲೆ ಅಕ್ಲೆ ಪೂತಮಾಲೆ ಅವಲ ಪೂತಮಾಲೆ ಎಂಚ ಪಾಡ್ನುಂಕೆ ಎನ್ನಗ ಪೊಣ್ಣನ ಪಪ್ಪ ಅಮ್ಮನ ಅಕ್ಕಲ್ಡ ಪೂತಮಾಲೆ ಒಂಜಿ ಕೊರ್ಪೆ, ಆಣನ ಪಪ್ಪ ಅಮ್ಮನ ಅಕ್ಕಲ್ಡ ಪೂತಮಾಲೆ ಕೊರ್ಪೆ. ಅಕುಲು ಅಕಲ ಅಕಲ್ಡ ಕೊರ್ರೆಂಡು ಅಕುಲು ಒಪ್ಪಿಗೆ ಕೊರೊಡು ಮಾಲೆ ಪಾಡ್ರೆ ಪೊಣ್ಣಗ್ ಆಲ್ನ ಅಪ್ಪ ಅಮ್ಮನ ಅಕುಲು ಆಣಗ್ ಅರ್ನ ಅಪ್ಪ ಅಮ್ಮನ ಅಕುಲು ಪನೋಡು ಪೂತಮಾಲೆ ಪಾಡ್ರೆ ಮಾತೆರೆಗ್ಲ ದೇಶ ಕೊರ್ಪ ಅಕುಲು ಮಾತ ಪಾಡ್ದು ಅಕುಲು ಮಾಲೆ ಬದಲಾವಣೆ ಮಲ್ತು ಕೂಡ ಮೂಜಿ ಸುತ್ತು ಪಾವಡದ ಮಿತ್ತು ಬರೋಡು. ಅಡೆಗೆ ಸಾಧಾರಣ ಮಟ್ಟ ನಮ್ಮ ಮೂಜಿ ಆಣುಲ ಪೊಣ್ಣುಲ ಬರೋಡು. ಆಣುಲ ಬಾಕಿ ತಕುಲು ಬರ್ರೆ ಇತ್ತ ಅಕುಲು ಅಕುಲೆ ಕೈ ಕೈ ಬತ್ತೊಂದು ಸುತ್ತು ಬರೋಡು. ದಾಗೆನ್ನಗ ಅದು ಮಸ್ತ್ ಪಿರಾಕದ ಮದಿಮೇಡು ನಮ್ಮ ಆಯ್ತ ಪುರಾಣದ ಆಧಾರಿತವಾದ ಮದಿಮೇಡು ಕರಿಯಮನೆ ಕಟ್ಟೊಂದು ಬನ್ಪುನ ಸಂಪ್ರದಾಯ ಒಲ್ಪಲ ಇಜ್ಜಿ ಬನ್ಪುನ ಅಥವಾ ನಮ್ಮ ತುಳುನಾಡದ ಆರಾಧನೆ ಆರಾಧನೆ ವಿಷಯ ಐಟ್ ನಮ್ಮ ಕರಿಯಣಿ ಕಟ್ಟುನ ಕ್ರಮ ಪಿರಾಕಡೆ ಇಜ್ಜಾಂಡ್ ಮಾಲೆ ಭಾಗಪುನ ಮಾಲೆ ಭಾಗಪುನ ಮಾತ್ರ ಕರಿಯಣಿ ಬೊಕ್ಕ ಬತ್ತಿ ಬೊಕ್ಕಲ ಇಲ್ಲಲ್ಲ ಮೈತಿದೆಯೋ ಮಾಮಿಯೋ ಕಟ್ಟದಲೆ ಕಾರೊಂಗಿಲ ಎಂಚ ಬಾವಿ ಆ ಕ್ರಮ ಇತ್ತಿನ ತುಳುನಾಡು. ಸರಿ ಐದು ಕವಿನಿತ್ಯ ಹಾಲ್ಗೆ ಬಚ್ಚುವಾಗ ಆಣಗ ಆಣು ಬಣ್ಣಗ ಕಟ್ಟುನ ಅಂಚಿತ್ತಿನ ಸಂಪ್ರದಾಯ ಸಂಪ್ರದಾಯ ಬೊಕ್ಕ ಬತ್ತ ನಡಪು ನಡಪು ಐಕ್ ಬಡದು ಪೂತ ಮಾಲೆಡು ನಿಕುಲು ವರಮಾಲೆ ವರಮಾಲೆ ಪಾಡ್ದು ಮೂಜಿ ಸುತ್ತು ಪ್ರದಕ್ಷಿಣೆ ಬರೋಡು ಬೊಕ್ಕ ನೆತ್ತ ಮದಿಮೆದ ಪ್ರಧಾನ ಅಂಗ ದಾರೆ ಏರಾವನ ದಾರೆ ಏರಾವನ ದಾರೆದ ಗಿಂಡೆಲಂಚೆನೆ ದಾರೆದ ಕೊಂಬುದ ಗಿಂಡೆಗ್ ಗ್ರಾಮ ದೇವಸ್ಥಾನ ತೀರ್ಥ ಅಥವಾ ಉಗ್ಗೆಲ್ದ ನೀರು ಬೊಕ್ಕ ಉಜಭಸ್ಮ ಪಾಡ್ದು ಐಟ್ ತಾರೆದ ಕೊಂಬು ಕುಕ್ಕು ತಪ್ಪು ಪೆಲತ ತಪ್ಪು ತಾರೆ ಮಾತ ದೀದ್ ಆಕಲ ಕೈಟ್ ಬಚ್ಚಿರ ಬಜ್ಜೆ ದೀಯರುಂಡು ಆಕಲ ಬತ್ತಿರ ಬಚ್ಚಿರ ಬಜ್ಜೆ ದೀದ್ ಐತ ಮಿತ್ತದು ದಾರೆ ಏರವನು ಅವು ಏನ್ ಬಳವಲಿ ಕಟ್ಟದುಪ್ಪುನ ಪಂಡತೆ ಐತ ನೇರವಾದ ಅಕ್ಲಿನ ಉಂತಾವಡ ಆಪುಂಡು ಈ ಮೇಟ್ ಪೊಣ್ಣನ ಗೆತೊನ್ನಕುಲು ಪಣ್ಣಗ ಆಣ ಬಾಲ್ದ ಆಣನ ಪಪ್ಪಲ ಅಮ್ಮಲ ಮಾಮಿ ತಮ್ಮಲೆಲ್ಲ ಈ ಬಾ ಒಂಜಿ ಬಾಗಡು ಉಂತುವೇರು ಒಂಜಿ ಅರಿವಾನೋಡು ಬಚ್ಚಿರೆ ಬಜ್ಜಿ ಬತ್ತಂದು ಪೊಣ್ಣನ ಗೆತೊನ್ರೆ ಆಮೇಟ್ ದಾರದ ಗಿಂಡೆನು ಅಕುಲು ಐತ ಮಿತ್ತದು ಇದು ಮಾತೆರೆಡಲ ಸುರುಕು ಕೇನೋಡು ದಯಕೆನ್ನಗ ಇಂಚಿತ್ತಿನ ಆಣನು ಇಂಚಿತ್ತಿನ ಪೊಣ್ಣಗ್ ದಾರೆ ಏರಾದ ಕೊರ್ಪ ಪನ್ಪುನ ಅಂಚಿತ್ತಿನ ಮೂಜಿ ಸಲ ಗಟ್ಟಿಡು ಸ್ವರಟು ಪಂಡ್ರೆ ಅಪಗ ಅಕುಲು ಆ ಪನ್ಪೇರು ಅಂದ್ ಪನೋಡು ಅದು ಮಸ್ತ್ ಎಂಕ್ ಹಿರಿಯಕುಲು ಬಣ್ಣ ಪಾತ್ರ ಇಂಜಕೆನ್ನಗ ಈ ಮದಿಮೆ ಪನ್ಪುನವು ಇತ್ತೆ ಇತ್ತೆ ನಿಕ್ಷಯದಾನ ನಿಘಂಟಾಂಡ ಐಡ್ದು ಬೊಕ್ಕದ ಆನಿ ದಾರೆ ಏರನಗ ಆ ಮೂಜಿನ ಸಲ ಪನ್ಪಿನಡೆ ಮುಟ್ಟಗಲ ಓಲಾಂಡಲ ನೆಕ್ಕದಾಲಂಡ ವಿರೋಧ ಆವಡು ಅವಿರೋಧವ ಇತ್ತನ್ನಾಂಡ ಆ ಪೊರ್ತುಡು ಪಂಡ್ರೆ ಒಂಜಿ ಅವಕಾಶ ಅವಕಾಶ ಉಂಡು ಮಾತ್ರ ಮದಿಮೆ ದಾರೆದ ಮನೆಟೇ ತತ್ತು ಹೋಗಿನ ಕ್ರಮಕುಲು ಕ್ರಮಕುಲು ಉಂಡು ಕಾರಣ ಇತ್ತನ ಸಕಾರಣ ಇತ್ತನ ಅಂದ್ ಮಾತ ಇಡೀ ಸಭೆ ಹಾ ಪನ್ಪೇರು ಅಂದು ಪನೋಡು ಅಂದು ಪನ್ಪೇರು ಮಾತೆಲ್ಲ ಹಾ ಪನ್ಪೇರು ಅಂದ್ ಬನ್ನಗ ಮೂಜಿ ಸಲ ದಾರೆ ಗಿಂಡೆನ ಮಿತ್ತು ತೀರ್ಥ ಏರಾವನು ಕೆಲವು ಕಡೆ ದಾರೆ ಏರಾವನ ಎಟ್ಲ ಒಂಜಿ ಬದಲಾವಣೆ ಉಪ್ಪು ನೆಂಚಿನದಕ್ಕೆನ್ನಗ ದಾರೆ ಏರಾಯಿನ ದಾರೆ ಮೈಪುನ ವಿಷಯ ಎಲ್ಲ ಕೆಲವು ಜನ ಪನ್ಪೇರು ದಾರ ಏರಾಯಿನ ಒಂಜಿ ಮೂಜಿ ಸಲ ದಂಗ ಆವೋಡು ಪನ್ಪನ ಕೆಲವು ಜನತಲ ಒಂಜಿ ಅಭಿಪ್ರಾಯ ಪುಣ ಐಟ್ ದಾರದ ಗಿಣಿ ನೀರಲು ಅಕಲ ಕೈಕ್ ಸ್ಪರ್ಶ ಆವೋಡು ಪನ್ಪನ ಅಂಚಿತ್ತಿನ ಒಂಜಿ ನೆಲೆಟ್ ಅಂಚ ಪನ್ಪೇರು ಐಕ್ ಬಡದ ಆ ಕ್ರಮಕ್ಕುಲ್ಲ ಅವೇನು ಹೊರ ಮೂಜಿ ಸಲ ಕೈಕ್ ದಂಗಾದ ಐತ ನೀರು ನಕುಲು ಕೈ ಬರಂದು ಮಲ್ತು ಶುದ್ಧ ಮಲ್ತದು ಪೊಣ್ಣನ ಕಣ್ಣಿಗೆ ಆಣು ಆಣನ ಕಣ್ಣು ಪೊಣ್ಣು ಪೂರ ತಾಗಾದು ಭೂಮಿ ಸಾಕ್ಷಿ ಮಲ್ಪೊಡು ದಾರದ ಪ್ರಕ್ರಿಯೆ ಅವ್ಲ ಆದುಪ್ಪುಂಡು. ಆ ದಾರದ ನೀರನ್ನು ಮೊಕ್ಕಲು ತಾರದ ಮರಕ್ಕೊಂದು ಗುಪ್ಪೊಡು ಅವು ಮಾತ ಕೆಲವು ಕ್ರಮಕ್ಕಲು ಮಾತ ಇಂಚ ಭೂಮಿ ಸಾಕ್ಷಿ ಅದು ದಯಪ ನೆಟ್ ಅಗ್ನಿ ಸಾಕ್ಷಿ ಅದು ಪೂಜೆ ಕೆಲವು ಜನ ಬನ್ಪೇರು ನೆಟ್ ಅಗ್ನಿ ಸಾಕ್ಷಿ ಅದು ದಾಯಗ ಬಲ್ಲಿ ಪನ್ಪುನಂಚಿತ ನೆಟ್ಟೆಂಜಿನಕ್ಕಿಂತ ಮುಖ್ಯವಾದ ಆಕಾಶನು ಭೂಮಿನು ಮತ ದೀದ ಪಂಚಭೂತಾತ್ಮಕನು ಮತ ದೀದ್ ಮಲ್ಪುನಂಚಿತ್ರ ಸಂಪ್ರದಾಯ ನೆಟ್ ಭೂಮಿ ಸಾಕ್ಷಿ ಅದು ಮದುವೆ ದಾರದ ಕ್ರಮಕ್ಕಲು ಇತ್ತ ಪಂಚಭೂತಗಳ ಅಗ್ನಿಲ ಬತ್ತುಂಡು ಅಗ್ನಿಲ ಅಂಚಂದು ನೆಟ್ಟು ಅಗ್ನಿ ಸಾಕ್ಷಿ ಹೋಮ ಉಂಡ ನಮ್ಮ ದೈವಿಕ ಕ್ರಮೊಟ್ಟು ತುಳುನಾಡದ ಕ್ರಮೊಟ್ಟು ಅಂದ್ ನಿಕುಲು ಆಕಾಶ ಸಾಕ್ಷಿಯಾದ ಅತ್ತಂಡ ಕಲ್ಪವೃಕ್ಷ ಸಾಕ್ಷಿ ಸಾಕ್ಷಿಯಾದ. ಭೂಮಿ ಸಾಕ್ಷಿಯಾದ ಈ ಕ್ರಮೊಟ್ಟು ನಿಕುಲು ಅವೇನ ಮಲ್ಪುನಂಚಿತ್ತಿನ. ಮಲ್ತೊಂದಲ್ಲ ನೆತ್ತ ಕ್ರಮೊಟ್ಟು ಪರಿಪೂರ್ಣ ಪಂಡದು ತೆರಿನ ಕುಲಿಯರ್ಲಜ್ಜಿ ಹೆಜ್ಜಿ ಈ ಕ್ರಮಟ್ಟು ಹೋಮದೀಪನ ಕ್ರಮದಲ್ಲುಂಡ ಹೆಜ್ಜಿ ನೆಟ್ಟು ಹೋಮ ಹೋಮದೀಪನ ಕ್ರಮದಾಲ ಅಂಚಾದ ನಿಕುಲು ಪಂಡಪನ ಈರು ಆಲೆ ಕೊಡು ನಮ್ಮ ಈರು ಪನ್ಪುನ ಕ್ರಮಟ್ಟೆ ಭೂಮಿ ಸಾಕ್ಷಿಯಾದ ಮಲ್ಪನಂಚೊತ್ತನ ಕ್ರಮ ಮಾತ್ರ ನಿಗಲ್ನ ಪದ್ಧತಿ ನಡಪುನ ಪದ್ಧತಿ ಅಂಚಾದ ಹೋಮದೀಪನಂಚೊತ್ತನ ಪದ್ಧತಿ ನಮ್ಮೆಟ್ಟಿಜ್ಜಿ ಭಾರಿ ಪೊರ್ಲುಡು ರಾಕೇಶರೇ ಒಂಜಾತ ಜನಕುಲು ಭಾರಿ ಖುಷಿಟ್ಟು ಕರೆ ಮಲ್ತೇರು. ಮಲ್ತೇರು ಬೊಕ್ಕ ಈರ್ನ ಅನುಭವಡು ಈರೊಂಜಿ ಏತ್ ಮದಿಮೆ ಮಲ್ತಾರೆ ಇತ್ತೆ ಸುಮಾರು 100 ಮದಿಮೆ ಹಿಡ್ದು ಮಿತ್ತು ಮದಿಮೆ ಆಂಡು 100 ಮದಿಮೆ ನೂ ಮದಿಮೆದ ಮಿತ್ತಾಂಡು ದೇಪಣ್ಣ ಈ ಸರ್ತಿದ ನೆಟ್ಟು ಮಸ್ತ್ ಮದಿಮೆ ಆಂಡು ದೇಪಣ್ಣಗ ಒಂಜೊಂಜಿ ದಿನ ಇತ್ತೆ ಎಂದುವೇ ಬರ್ಪಿನ ಆಗಸ್ಟ್ 30 ತಾರೀಕು ಒಂಜೇ ದಿನ ಒಂಜಿ 4 ಮದಿಮೆ ನಿಗಾಂಟು ಆತುಂಡು. ಒಂಜಿ ಗೋದೋಳಿ ಮೊಡ್ತ ಒಂಜಿ ಪೆರಾರದ ಒಂಜಿ ಶೆಟ್ರೇನ ಮದಿಮೆ ಬೊಕ್ಕ ಮೂಜಿ ಮದಿಮೆ ಬೇತೆ ನಮ್ಮ ಒಂಜಿ ಮಿತ್ರೇರ್ ನಕಲ್ನ ನೆಟ್ಟು ಮಾತ ಹೆಚ್ಚಿಗೆ ಅದು ಆ ಒಂದುಂಡು ದಯ ಬನ್ನಗ ಅಂದು ಮದಿಮೆ ಪನ್ಪಿನ ಪನ್ಪಿನ ಇಂಜ ಒಂಜಿ ಸರಳ ಕ್ರಮ ಇದು ನಮ್ಮ ದೈವಾರಾಧನೆ ಎಂಚ ಉಂಡ ಈ ಮದಿಮೆ ಎಲ್ಲ ಆತೆ ಒಂಜಿ ಸರಳ ರೀತಿದ ಒಂಜಿ ಕ್ರಮ ಅಂದು ಇತ್ತೆ ಒಂಜಿ ಎಲ್ಲಿಯ ಕ್ರಮ ಅಂಚ ಅದು ಪುನಃ ಐಟೆ ಆತೆ ಸತ್ಯ ಸತ್ವಲ ಮಾತ ಉಂಡು ಅವೇನು ಸರಿಯಾದ ತೆರಿಯೊಂಡ ಮಾತ್ರ ಮೊಟ್ಟ ಮದ್ಮೆ ಮಲ್ಪನ ಯೋಗ ಕೊಡ್ತೇವೆ ಅಂದು ಅಂದು ಒಂಜೊಂಜಿ ಮದಿಮೆಗ್ಲಿ ಅನುಭವ ಇರೆ ಜಾಸ್ತಿ ಜಾಸ್ತಿ ಆವೊಂದು ಪೋತು ಒಂಜಾತಿ ಇರೆಗ್ ಅನುಭವ ಕೊರ್ಪುನಂಚಿತ್ತನ ಗುರುಕುಲ್ನ ಗುರುಕುಲ್ನ ಅಕುಲು ಮಸ್ತ್ ಆತೇರು ಇರೆಗ್ ಮಸ್ತ್ ಮಾರ್ಗದರ್ಶನ ಕೊಡ್ತೇರು ಕೆಲವೊಂಜಿ ವ್ಯತ್ಯಾಸ ಬೊಕ್ಕದಿಟ್ಟ ಸರಿ ಅವೇನು ಸರಿ ಮಲ್ತೊಂಪೈರ ಇತ್ತ ಕಟ್ಟ ಕಡೆಕೀರು ಇರು ಸಮಾಜಕ್ಕೊಂಜಿ ಸಂದೇಶದ ಅದು ಕೊರ್ಪರ್ ಈ ಬಗೆಟ್ ಈ ಬಗೆಟ್ ಸಂದೇಶ ಕೊರ್ಪಿಂದ ಅದಕ್ಕೆ ಎನ್ನಗ ನಮ್ಮ ದುಂಬುದಕಲ ಇತ್ತೆ ಮದಿಮೆದ ವಿಭಾಗ ಅಂದತ್ತು ಮಾತ ವಿಚಾರಡ್ಲ ನಮ್ಮ ಹಿರಿಯಕುಲು ಕೆಲವು ಕಟ್ಟುಕಟ್ಟಲೆಯನ್ನು ಮಾತ ಮಲ್ತೊಂಬೋತೇರು ಇತ್ತೆ ಮುಖ್ಯವಾದ ಆಟಿ ತಿಂಗಳು ಅದು ಪಡು ಪ್ರತಿ ಒಂಜಿ ದಿನ ಅಟ್ಲ ನಮ್ಮ ಹಿರಿಯಕುಲು ಕೆಲವು ಕಟ್ಟುಕಟ್ಟಲೆ ಇತ್ತೆ ಇನಿಕೆಂಚಿನಾತ ಗೆನಗ ಆ ಕಟ್ಟುಕಟ್ಟಲೆ ಮಾತ ನಾಶ ಒಂದು ಬೋನುಡು ಅವೇನು ಒಂತೆ ಆಂಡಲ ಒಂತೆ ಮಟ್ಟಣಲ್ಲ ಒರಿಪಾಕ ಪನ್ಪುನಂಚಿತ್ತಿನ ಆಸೆ ನಮ್ಮಡ ಉಂಟು ಅವು ಏತ ರೀತಿ ಸರಿ ತಪ್ಪು ಪನ್ಪುನ ನಮಕ್ ಗೊತ್ತಿಜ್ಜಿ ಇತ್ತೆ ನಮ್ಮ ಮಲ್ಪುನ ಮದಿಮೇಡ ಅದು ಪಡು ದೈವಾರಾಧನೆ ಕ್ಷೇತ್ರದ ಅದು ಪಡು ಒಂಜಾತ ತಪ್ಪುಲು ಉಪ್ಪುನವು ಸ್ವಾಭಾವಿಕ ಅಂಚಾದ ಪುನಗ ಐಟ ತಪ್ಪಿತ್ತನ್ನಂಡ ಅಮ್ಮ ಕೆಲವು ಹಿರಿಯಕುಲು ನಂಗೆ ಎಂಕ್ ಮಸ್ತ್ ಸಂತೋಷ ಆಪಿನ ಎಂಜಗ ಎನ್ನ ಸರಿ ಪನ್ಪಿನಲ್ಲ ತಪ್ಪು ಪನ್ಪಿನಕಲ್ಲ ಮಸ್ತ್ ಇಷ್ಟ ಆಪಿನಿ ಕೆಲವು ಜನ ಎಂಡ ಪನ್ಪಿರ ಅವು ಇಂಚ ಇಂಚ ಮಲ್ತನ ಎಡ್ಡೆ ಇತ್ತೆ ಮದಿಮೆದ ಎಟ್ಲ ಅಂಚ ಪನ್ನಕ ನಂಗೆ ಅವೇನು ದುಂಪೋ ಸರಿ ಮಂತೊಂದು ಬೈರ ನಂಗೆ ಮಸ್ತ್ ಅವಕಾಶ ತಿಕ್ಕೊಂಡು ಐಕ ಬೋಡಾದು ನನಲಾತ್ ದಯಪನ್ನಗ ಮಾತ ನಮ್ಮ ಹಿರಿಯಕುಲು ಮಲ್ದಿನ ಅಂಚಿತ್ತನ ಒಂಜಿ ಕಟ್ಟು ಕಟ್ಟಲೆನ ಒರಿಪವನಿಟ್ಟು ಮಾತೆರ್ಲ ಇತ್ತೆ ಇತ್ತೆ ಮಡಿವಾಳ ಸಮುದಾಯದ ಅಂದದ್ದು ಪ್ರತಿಯೊಂಜಿ ಸಮುದಾಯಗಳು ಐತೆ ಐತೆ ಐನಂಚಿತ್ತಿನ ಕೆಲವು ಕುಲಕಸಬುಲುಂಡು ಅವೇನು ಮಾತ ನಮ್ಮ ಒರಿಪಾಕ ಐಟ್ ನಮ್ಮ ಮುಖ್ಯವಾದ ನಮ್ಮ ಹಿರಿಯಕಲಿಗೆ ಸಮಾಧಾನ ಇರು ಬಂಡಿಲಕ್ಕನೆ ಇತ್ತೇನ ಪಪ್ಪನ ವಿಷಯನ ಬಂಡಿರು ಹಿರಿಯಕಲಿಗೆ ನಿಜವಾದ ಸಮಾಧಾನ ತಿಕ್ಕುನು ಎನ್ನ ಲೆಕ್ಕೊಡು ಏಪ ಅಂದಕ್ಕೆ ಎನ್ನಗ ಹಿರಿಯಕಲ್ನ ಕಸಬುನು ಒರಿತನ್ನ ಮಾತ್ರ ಇಜಿಂದ ವಾ ಏತ್ಮಲ್ಲ ಕ್ಷೇತ್ರ ಬೋಂಡಲ ಅವು ಖಂಡಿತವಲ್ಲ ಅಕ್ಲೆಗ್ ಸಮಾಧಾನ ದಿಕ್ಕು ಅಕುಲು ಮಿತ್ರದು ಆಶೀರ್ವಾದ ಖಂಡಿತವಲ್ಲ ಮಲ್ತೊಂದುಲ್ಲೇರು ಇತ್ತೆ ಎನ್ನ ಪಪ್ಪ ಅದು ಪಡ ಎನ್ನ ಹಿರಿಯಕುಲು ಮಸ್ತ್ ಆಶೀರ್ವಾದ ಮಲ್ದಿನೇಟೆ ಯಾನ್ ಇನಿ ಈ ಸ್ಥಾನಮಾನೊಡು ಇರ್ನೊಟ್ಟಿಗೆ ಮುಲ್ಕುಲ್ಲೆರೆ ಕಾರಣ ಅಂದ್ ಯಾನ್ ಆತೆ ಪನೊಲಿ. ಬಾರಿ ಪೊರ್ಲುಡು ನಮ್ಮ ಪೂರ್ವ ಪರಂಪರೆ ಇಂಚಿನುಂಡ ಅವಿನ ಸಾಧ್ಯ ಆಯಿನಾತ ನಮ್ಮ ನಡಪೊಂದು ಪೋಡು ಒವೇ ಕಾರಣ ಹಿಂಜರಿಕೆ ಮಲ್ಪೆರೆ ಬಲ್ಲಿ ಬೊಕ್ಕ ಪೂರ್ವ ಪರಂಪರೆಡು ನಮಕ್ ಪೂರ್ಣ ಮಲ್ಪೆರೆ ಆಯಿನಾಂಡ ಸಾಧ್ಯ ಆಯಿನಾತ ಮಲ್ಪುನ. ಅವಿನ ನಡಪ ಒಂದು ಪೋಡು ಪಣಪನ ಈರ್ನೊಂಜಿ ಸಮಾಜಕ್ಕೂ ಸಂದೇಶ.